ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಜೂನ್ 19 ಬೋಡಾಯಿನ ನೀರು ಜಮೆ ಉಂಡು ಸರಿಯಾದ ನೀರು ಒದಗವನ ದಿಟ್ಟಿಡು ಮೇ 1 ರೇಷನಿಂಗ್ ನಿರ್ಧಾರ ಮಲ್ತದನೆಂದು ಕುಡ್ಲಾ ಮಹಾನಗರ ಪಾಲಿಕೆ ಆಡಳಿತಾಧಿಕಾರಿ ಆದ ಪುನಃ ಜಿಲ್ಲಾಧಿಕಾರಿ ದರ್ಶನ್ HV ಪಂತೆರು. ಕುಡ್ಲಾ ಮಹಾನಗರ ಪಾಲಿಕೆ ಶುಕ್ರವಾರ ಫೋನ್ ಇನ್ ಕಾರ್ಯಕ್ರಮ ಹೊಡೆದು ಬೊಕ್ಕ ಕುಡ್ಲಾ ಮಹಾನಗರ ಪಾಲಿಕೆ ಆಡಳಿತ ಅಧಿಕಾರಿ ಆದ ಪುನಃ ಜಿಲ್ಲಾಧಿಕಾರಿ ದರ್ಶನ್ HV ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರ್ದು ತುಂಬೆ ಕಿಂಡಿ ಅಣೆಕಟ್ಟ ಬೊಕ್ಕ AMR ಸೇರಿನಂಚ ಕುಡ್ಲಾ ಮಹಾನಗರ ಪಾಲಿಕೆ ಸುತ್ತುಗು ಜೂನ್ 19 ನೀರು ಒದಗಾಯರೆ ಬೋಡಾಯಿನಾಥ ನೀರು ಜಮೆ ಉಂಡು ಅರೆಗಾಲ ನೀರಿದ ಬೇಡಿಕೆ ಹೆಚ್ಚಾಗಿ ನೀಡಿದವರ ಸುರತ್ಕಲ್ ಇಂಚಿತ್ತಿ ಪ್ರದೇಶಲಿಗೆ ಸರಿಯಾದ ನೀರು ಒದಗವನದಿಟ್ಟಿಡು ಮೇ 1 ರೇಷನಿಂಗ್ ನಿರ್ಧಾರ ಮಲ್ತದನೆಂದು ಪಂಡೇರು. ತುಂಬೆಡ್ದಿತ್ತೆ ನೂತ ಅಚ್ಪಾ MLD ನೀರು ಪಂಪಿಂಗ್ ನಡತೊಂದಿತ್ತದು ಐತಂಚ ನೀರು ಪಂಪಿಂಗ್ ನಿಚ್ಚಲ ದುಂಬರಿಯುಡು ಒದಗಾವನೆಟ್ಟು ಕೆಲವೊಂದು ಪ್ರದೇಶಗಳಿಗೆ ಕೆಲವು ಗಂಟೆದಾತ ಪೊರ್ತು ಸೀಮಿತವಾದ ನೀರು ಬರಿಯರೆ ಉಂಡು ಒಂದೆಡ್ದು ಕಮ್ಮಿ ಪಂಡ 2 ದಿನಕೊರ ಪಾಲಿಕೆದ ಅಚ್ಪ ವಾರ್ಡ್ಲೆಗ್ಲ ಸರಿಯಾದ ನೀರು ಒದಗದು ಬರಿಯರೆ ಉಂಡು ಜಿಲ್ಲಾಧಿಕಾರಿ ತೆರಿಪಾಯರು. ಏಪ್ರಿಲ್ 24 ತುಂಬೆ ಅಣೆಕಟ್ಟುಡು 4.5 ಮೂಜಿ ಮೀಟರ್ ಬೊಕ AMR ಅಣೆಕಟ್ಟುಡು 18.5 ಮೂಜಿ ಮೀಟರ್ ಉಂಡು ಇಡೆಮುಟ AMR ಅಣೆಕಟ್ಟೊಡ್ದು ತುಂಬೆಗೂ ನೀರು ಬಿಡ್ತುಜೆ ನಗರ ಮಾತ್ರ ತಂದೆ ಪಡ್ಡೇಘಟ್ಟದ ಸುತ್ತಮುತ್ತ ಪ್ರದೇಶಡು ಬರ್ಸ ಬರುಂದುಪ್ಪು ನಿರ್ದಾವ್ರ ಅಣೆಕಟ್ಟೊಲೆಗೂ ಉಳ್ಳ ಪರಿಪು ಉಂಡು ಜಿಲ್ಲಾಧಿಕಾರಿ ದರ್ಶನ್ HV ಪಂಡೆರು. ಪಾಲಿಕೆ ಕಮಿಷನರ್ ರವಿಚಂದ್ರ ನಾಯಕ್ ಬೇತೆ ಬೇತೆ ವಿಭಾಗಲಿನ ಹಿರಿಯ ಅಧಿಕಾರಿಗಳು ಈ ಪೊರ್ತೊಡಿತ್ತರು. ಪತ್ರಕರ್ತರು ಮಲ್ಪನ ಸೇವೆ ಸಾಧನೆಯನ್ನು ಸಮಾಜ ರಾಜಕೀಯ ನಾಯಕಿಯರು ಗುರ್ತ ಮಲ್ಪಡಾತನದು ಅನುಪಮ ಪತ್ರಿಕೆದ ಪ್ರಧಾನ ಸಂಪಾದಕರು ಶೆಹನಾಜ್ ಎಂ ಪಂತೆರು ಕುಡ್ಲದ ಪತ್ರಿಕಾ ಭವನಡು ಮಂಗಳೂರು ಸಮಾಚಾರ ಪತ್ರಿಕೆದ ಎನ್ಮನೆ ಸಂಚಿ ಬಿಡುಗಡೆ ಮಲ್ತದು ಆರ್ಪಾತೆರಿಯರು. ಕುಡ್ಲದ ಪ್ರೆಸ್ ಕ್ಲಬ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಬೊಕ ಪತ್ರಿಕಾ ಭವನ ಟ್ರಸ್ಟ್ ಸಂಯೋಜನೆಡ್ ಬಿಡುಗಡೆ ಆವೊಂದು ಪುನಃ ಮಂಗಳೂರು ಸಮಾಚಾರ ಪತ್ರಿಕೆದ ಎನ್ಮನೆ ಸಂಚಿನ ಬಿಡುಗಡೆ ಮಲ್ತದಂಡ ಕುಡ್ಲದ ಪ್ರೆಸ್ ಕ್ಲಬ್ ನಡೆತಿನ ಕಾರ್ಯಕ್ರಮಟು ಅನುಪಮ ಪತ್ರಿಕೆದ ಪ್ರಧಾನ ಸಂಪಾದಕಿಯರು ಶಹನಾಜ್ ಎಂ ಮಂಗಳೂರು ಸಮಾಚಾರದ ಎನ್ಮನೆ ಸಂಚಿನ ಬಿಡುಗಡೆ ಮಲ್ತೆರು. ಶಹನಾಜ್ ಪಾತಿರ್ದು ಪತ್ರಕರ್ತರು ಮಲ್ಪನ ಸೇವೆ ಸಾಧನೆಲಿನ ಸಮಾಜ ರಾಜಕೀಯ ನಾಯಕಿಯರು ಗುರ್ತು ಮಲ್ಪುಡಾತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ವಾರ್ತಾ ಮಾನಿಲು ಮಲ್ಪನ ಸೇವೆ ಬೊಲ್ಪುಗು ಬರ್ಪುನು ಕಮ್ಮಿ ಆ ಕಾರಣಗೂ ಇಂಚಿನ ಪತ್ರಿಕೆಲು ಅಕ್ಲಿನ ಕಾರ್ಯುಲಿನ ಎದುರು ಕನೆಯರ ಮುಖ್ಯ ಪಾಲು ವಹಿಸುವುದು ಪಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಗುರುಕಾರ್ಯರು ಪುಷ್ಪರಾಜ್ BN ಪ್ರೆಸ್ ಕ್ಲಬ್ ಒತ್ತು ಗುರುಕಾರ್ಯರು ಮೊಹಮ್ಮದ್ ಆರಿಫ್ ಪಡುಬಿದ್ರೆ ಕಾರ್ಯಕ್ರಮ ಟಿತ್ತೇರು. ಪತ್ರಕರ್ತರನ್ನು ಅರ್ಥ ಮಾಡಬೇಕಾದ ಸಮಾಜ ಪತ್ರಕರ್ತರ ಒಳಗಿನ ನೋವನ್ನು ಅರ್ಥ ಮಾಡುದು ಅವರಿಗೆ ಏನು ಬೇಕು ಅದನ್ನು ಗುರುತಿಸುವ ಕೆಲಸವನ್ನು ನಮ್ಮ ಸಮಾಜದ ಜನಪ್ರತಿನಿಧಿಗಳು ಮಾಡಬೇಕು, ಅಧಿಕಾರಿಗಳು ಮಾಡಬೇಕು. ಯಾವ ರೀತಿ ಪತ್ರಕರ್ತರು ಜನಪ್ರತಿನಿಧಿಗಳಿಗೆ ಹೋಗಿ ಸಮಾಜದ ಎಲ್ಲ ನೋವಿನಲ್ಲಿ ಇವನು ಮುಟ್ಟಿಸ್ತಾರ, ಈಗ ಅವರ ನೋವನ್ನು ಅರ್ಥ ಮಾಡುವ ಕೆಲಸ ಜನಪ್ರತಿನಿಧಿಗಳು ಇಲ್ಲಿ ಅಧಿಕಾರಿಗಳು ಮಾಡಬೇಕು. ಯಾಕಂದ್ರೆ ನಮ್ಮ ಪತ್ರಕರ್ತರು ನೆಮ್ಮದಿಯಾಗಿದ್ದಾರೆ, ಸುಖವಾಗಿದ್ದಾರೆ, ಶಾಂತಿಯಲ್ಲಿದ್ದರೆ ಸಮಾಜದಲ್ಲಿ ಕೂಡ ಶಾಂತಿ ಮೂಡ್ತದೆ. ಅವರು ಅಶಾಂತಿಯಲ್ಲಿದ್ದರೆ ಅವರಿಗೆ ನೆಮ್ಮದಿ ಇಲ್ಲ, ಅವರಿಗೆ ತೃಪ್ತಿ ಇಲ್ಲ. ಆಗಿರುವಾಗ ಅವರು ಯಾವ ರೀತಿ ಕೆಲಸ ಮಾಡುತ್ತಾರೆ ಎಂಬುದು ಅದು ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಆದ್ದರಿಂದ ಪತ್ರಕರ್ತರ ಸಂಘಟನೆಯ ಒಂದು ಏನಂದ್ರೆ ಆ ಸಂಘಟನೆಯಲ್ಲಿ ಯಾವತ್ತೂ ಒಂದು ಒಗ್ಗಟ್ಟಿರ್ಬೇಕು, ಪರಸ್ಪರರ ಮೇಲೆ ಸಹಕಾರ, ಪ್ರೀತಿ, ವಿಶ್ವಾಸ ಇರಬೇಕು. ಹಾಗೆ ಇರಬೇಕು ಸಂಘಟನೆ. ಸಿಡ್ನಿ ತುಳುಕೂಟದ ನಿಲೆಟು ತುಳು ಜನಕ್ಲಿನ ಹೊಸ ವರ್ಷಾಚರಣೆದ ಸುರೂತ ಪರ್ವ ಬಿಸು ಪರ್ವ 2026 ಸಿಡ್ನಿದ ಗ್ಯಾಲ್ಸ್ಟನ್ ಸಮುದಾಯ ಕೇಂದ್ರಡು ಆಚರಣೆ ಮಲ್ತೆರು. ಸಿಡ್ನಿ ತುಳುಕೂಟದ ನಿಲೆಟು ತುಳು ಜನಕ್ಲಿನ ಹೊಸ ವರ್ಷಾಚರಣೆದ ಸುರೂತ ಪರ್ವ ಬಿಸು ಪರ್ವ 2026 ಸಿಡ್ನಿದ ಗ್ಯಾಲ್ಸ್ಟನ್ ಸಮುದಾಯ ಕೇಂದ್ರಡು ಆಚರಣೆ ಮಲ್ತೆರು. ತುಳುನಾಡಿದ ಬಂಧುತ್ವನು ಜೋಡ್ಸಾವೊಂದು ದೂರದ ಸಿಡ್ನಿಡಿತ್ತಂಡಲ ತುಳುವೆರು ಮಾತ ಒಟ್ಟು ಸೇರ್ದು ಸಂಸ್ಕೃತಿ ಆಚಾರ ವಿಚಾರಲಿನ ಮರಪಂದೆ ಒಗ್ಗಟ್ಟಿಡು ಬಿಸು ಪರ್ವ ಆಚರಣೆ ಮಲ್ತಿನವು ವಿಶೇಷ ಆದಿತ್ತಂಡ ತುಡರ್ಬೊಲ್ಪು ಪತ್ತಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಬಿಸು ಪರ್ವದ ಮಹತ್ವ ತೆರಿಪಾಯರು. ಸಮೃದ್ಧಿ ಮುಖ ಅದೃಷ್ಟದ ಗುರುತು ಆದುಪ್ಪುನ ಬಿಸು ಕಣಿದಿಯರು. ತುಳುಕೂಟದ ಸದಸ್ಯರು ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರದರ್ಶನ ಮಲ್ತೆರು. ನಲಿಕೆ ಸಂಗೀತ ಮನಸ್ಸು ಒಯ್ತಂಡ ಸಂಪ್ರದಾಯದ ಕಾಯಕ ಜಿಪ್ಪು ಅಟಿಲ್ದ ವನಸ್ಸು ಬಲಸಿಯರು. ಒಂಜಪ್ಪೆ ಜೋಕ್ಲಿನಂಚ ಮಾತಿರ್ಲ ಪಾಲ್ದಿತ್ತೊಂದು
ಗುಮನವೈತೆರು ಬಿಸುಪರ್ಪ 2020 ಬೊಕ್ಕರ ತುಳುವ ಸಮುದಾಯದ ಉಲ ಇಪ್ಪುನ ಬಲವಾಯಿನ ಒಗ್ಗಟ್ಟು ಬೊಕ್ಕ ಸಾಂಸ್ಕೃತಿಕ ಪೆರ್ಮಿನು ದಿರ್ತು ಪತ್ತಂಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕುಂಭಾಭಿಷೇಕದ ಗೌಜುಡುಪುನ ಪಡುಬಿದ್ರೆ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ರಡ್ಡನೇ ದಿನ ಶುಕ್ರವಾರ ಚತುರ್ವೇದ ಭಾಗವತ ಪಾರಾಯಣ ಸುರುಮಲ್ತದು ಅಷ್ಟೋತ್ತರ ಶತ ನಾರಿಕೇಳ ಗಣಯಾಗ ಮಹಾರುದ್ರಯಾಗ ನಡಪಾಯಿರು ಒಡಿಪು ಜಿಲ್ಲೆದ ಪಡುಬಿದ್ರೆ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕುಂಭಾಭಿಷೇಕದ ಕಾರ್ಯಕ್ರಮಲು ಏಪ್ರಿಲ್ 23 ಮೇ 4 ಮುಟ್ಟ ನಡತಂದುಂಡು ಅಂಚಿನ ಮೇ 5 13 ಮುಟ್ಟ ಜಾತ್ರೆ ನಡಪೆರೆ ಉಂಡು ಕ್ಷೇತ್ರದ ತಂತ್ರಿಲು ಕೊಡವೂರು ಕಂಬ್ಳಕಟ್ಟ ರಾಧಾಕೃಷ್ಣ ಉಪಾಧ್ಯಾಯರ್ನ ಪೌರೋಹಿತ್ಯಡು ಕ್ಷೇತ್ರದ ಪೂಜೆ ಮಲ್ಪನ ಹೆಚ್ ಪದ್ಮನಾಭ ಭಟ್ ಬೊಕ್ಕ ವಾಯ್ ಗುರುರಾಜ ಭಟ್ ಇತ್ತದು ಧಾರ್ಮಿಕ ವಿಧಿವಿಧಾನಲು ನಡತೊಂದಿತ್ತದು ರಡ್ಡನೇ ದಿನ ಶುಕ್ರವಾರ ಕಾಂಡೆ ಗವ್ಯ ಯಾಗ ಅರಣಿ ಮಥನ ಭದ್ರದೀಪ ಪ್ರತಿಷ್ಠೆ ಮಲ್ತದ ಚತುರ್ವೇದ ಬೊಕ್ಕ ಭಾಗವತ ಪಾರಾಯಣ ಸುರು ಮಲ್ತೆರು ಅಷ್ಟೋತ್ತರ ಶತ ನಾರಿಕೇಳ ಗಣಯಾಗ ಮಹಾರುದ್ರಯಾಗ ನಡಪಾದ ಪೂರ್ಣಾಹುತಿ ಮಲ್ತದ ಮಧ್ಯಾಹ್ನ ಮಹಾಪೂಜೆ ಎನ್ನುಪ ಪ್ರಸಾದ ನಡತಂಡ ಜೀರ್ಣೋದ್ಧಾರ ಸಮಿತಿಯ ಗುರುಕಾರ್ಯರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಕಾರ್ಯತೂರ್ನ ಅಧಿಕಾರಿ ಕೆ ರಾಜಗೋಪಾಲ್ ಉಪಾಧ್ಯಾಯ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಊರ ಪರವರ ಭಕ್ತರು ಈ ಪುರ್ತುಡಿತ್ತೇರು ಏಪ್ರಿಲ್ 21 ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪ್ರತಿಷ್ಠೆ 30 ಶ್ರೀ ಮಹಾಗಣಪತಿ ದೇವರನ ಪ್ರತಿಷ್ಠೆ ಮೇ 2 ಮಹಾಲಿಂಗೇಶ್ವರ ದೇವರಿಗೆ ಬ್ರಹ್ಮ ಕುಂಭಾಭಿಷೇಕ ಮೂಜಕ ಮಹಾಗಣಪತಿ ದೇವರಿಗೆ ಬ್ರಹ್ಮ ಕುಂಭಾಭಿಷೇಕ 4 ರಾತ್ರಿ ಲಕ್ಷ ದೀಪೋತ್ಸವ 5 ಕಾಂಡೆ ಜಾತ್ರೆಗೆ ಕೊಡಿಯೇರುನ 16 ರಾತ್ರಿ ಮಹಾರಥೋತ್ಸವ 13 ಜಳಕ ನಡಪೆರೆ ಉಂಡು ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ನಡತಿನ ಕುಡ್ಲದ ಪದವು ಕುಲಶೇಖರ ಶ್ರೀ ಶನೇಶ್ಚರ ದೇವಸ್ಥಾನಡು ಶುಕ್ರವಾರ ಚಂಡಿಕಾ ಯಾಗ ಬೊಕ್ಕ ಸಗ್ರಹ ಶನೇಶ್ಚರ ಮಹಾಯಾಗ ನಡಪಾದಿರು ಕುಡ್ಲದ ಪದವು ಕುಲಶೇಖರ ಶ್ರೀ ಶನೈಶ್ಚರ ದೇವಸ್ಥಾನಡು ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಕಾರ್ಯಲು ಏಪ್ರಿಲ್ 18 ಮುಟ್ಟ ನಡತೊಂದಿತ್ತದು ಶುಕ್ರವಾರ ಕಾಂಡೆ ಚಂಡಿಕಾ ಯಾಗ ಬೊಕ್ಕ ಸಗ್ರಹ ಶನೈಶ್ಚರ ಮಹಾಯಾಗ ಅಟ್ಟಣೆ ಆದಿತ್ತಂಡ ಬಾಳಂಬಟ್ ಮನೆತನದ ನಾರಾಯಣ ಭಟ್ರಿನ ಮಾರ್ಗದರ್ಶನಡು ಬಾಳಂಬಟ್ ಮನೆತನದ ಜ್ಯೋತಿಷ್ಯ ವಿದ್ವಾನ್ ಎಂ ಗಿರಿಧರ ಭಟ್ ಬೊಕ್ಕ ವಿದ್ವಾನ್ ಡಾಕ್ಟರ್ ಸತ್ಯಕೃಷ್ಣ ಭಟ್ ಪೌರೋಹಿತ್ಯಡು ಕಾಂಡೆ ಗಣಪತಿ ಹೋಮ ಆಯ್ದು ಬೊಕ್ಕ ಚಂಡಿಕಾ ಯಾಗ ನಡಪಾಯಿರು ಸಾನ್ನಿಧ್ಯ ಅಭಿವೃದ್ಧಿಗೆ ಸಂಕಲ್ಪ ಮಲ್ತದ ಸಗ್ರಹ ಶನೈಶ್ಚರ ಮಹಾಯಾಗ ನಡಪಾದ ಮಹಾಪೂರ್ಣಾಹುತಿ ಪೂಜೆ ಮಲ್ತೆರು ಮಧ್ಯಾಹ್ನ ದೇವರಿಗೆ ಮಹಾಪೂಜೆ ಕರಿತದ ಭಕ್ತರಿಗೆ ಪ್ರಸಾದ ಪಟ್ಟಿಯರು ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಮರ್ಯಾದಿ ಗುರುಕಾರ್ಯರು ಎಸ್ ಗಣೇಶ್ ರಾವ್ ಕಾರ್ಯ ಗುರುಕಾರ್ಯರು ಶಾಸಕ ರಾಯನಡಿ ವೇದವ್ಯಾಸ್ ಕಾಮತ್ ಬೊಕ್ಕ ಹರೀಶ್ ಶೇರಿಗಾರ್ ದುಬಾಯ್ ಬೊಂಬಾಯಿ ಸಮಿತಿದ ಗುರುಕಾರ್ಯರು ಮಹೇಶ್ ಶೆಟ್ಟಿ ತೆಲ್ಲಾರ್ ಪ್ರಧಾನ ಕಾರ್ಯಂತರು ಭಾಸ್ಕರ ಚಂದ್ರ ಶೆಟ್ಟಿ ಬೊಂಬಾಯಿ ಸಮಿತಿ ಪ್ರಧಾನ ಕಾರ್ಯಂತರು ಸಚ್ಚಿದಾನಂದ ಶೆಟ್ಟಿ ಪ್ರಧಾನ ಸಂಚಾಲಕಿಯರು ವೆಂಕಟರಮಣ ಎಂ ಕಾರ್ಯಂತರು ಕಿರಣ್ ರೈ ಬಜಾಲ್ ಪುದಕಾಣಿಕೆ ಸಮಿತಿ ಗುರುಕಾರ್ಯರು ಗಿರಿಧರ ಶೆಟ್ಟಿ ಶನೈಶ್ಚರ ದೇವಸ್ಥಾನ ಕಟ್ಟುನ ಸಮಿತಿ ಗುರುಕಾರ್ಯರು ಕದ್ರಾ ನವನೀತ ಶೆಟ್ಟಿ ಮರ್ಯಾದಿ ಗುರುಕಾರ್ಯರು ಮೋನಪ್ಪ ಭಂಡಾರಿ ಉರ್ಮಿಳಾ ರಮೇಶ್ ಕುಮಾರ್ ಲೋಕಸಭಾ ಸದಸ್ಯರು ಬ್ರಜೇಶ್ ಚೌಟ ಕಾರ್ಯ ಗುರುಕಾರ್ಯರು ರಾಮಪ್ರಸಾದ್ ಪ್ರಧಾನ ಕಾರ್ಯಂತರು ಕಿಶೋರ್ ಕೊಟ್ಟಾರಿ ಪ್ರಧಾನ ಸಂಘಟನಾ ಕಾರ್ಯಂತರು ಯಶೋಧರ ಚೌಟ ಪ್ರಣವ್ ಗುರ್ಕರ್ಲು ವಿಕ್ರಮ್ ಚೌಟ ಬೊಕ್ಕ ವಿಠೋಬಾ ನಾಗುರಿ ಶನೈಶ್ಚರ ಪೂಜಾ ಸಮಿತಿ ಟ್ರಸ್ಟ್ ಗುರುಕಾರ್ಯರು ರಾಮಚಂದ್ರ ಚೌಟ ಪದವು ವಿಜಯ ಅರುಣ್ ಕೆಎ ರೋಹಿಣಿ ಸೇರ್ನಂಚ ಮಾತೃ ಮಂಡಳಿ ಪದಾಧಿಕಾರಿಗಳು ಊರು ಪರವರ ಭಕ್ತರು ಈ ಪುರ್ತುಡಿತ್ತರು
ಒಂಜಿ ಕ್ಷೇತ್ರ ಐಬುಕ್ಕ ಆವಿನ ಪೊರ್ಲುಡು ತೂವನುಡು ನಿರ್ಮಲ ಬೋಡು ಭಕ್ತಿರು ಬರೊಂದಿಪ್ಪುಡುಂದು ಕಾಪು ವಾಸುದೇವ ಶೆಟ್ಟಿ ಪಂತೆರು ಕುಡ್ಲದ ಪದವು ಶ್ರೀ ಶನೇಶ್ವರ ದೇವಸ್ಥಾನಡು ನಡತಿನಂಚಿನ ಮೆಚ್ಚುಗೆ ಸಂದಾಯಿತ ಸಭೆಯನ್ನು ಉದಿಪನ ಮಲ್ತದು ಆರ್ಪಾತಿರಿಯರು. ಕುಡ್ಲದ ಪದವು ಕುಲಶೇಖರದ ಶ್ರೀ ಶನೈಶ್ಚರ ದೇವಸ್ಥಾನಡು ಪ್ರತಿಷ್ಠೆ ಬ್ರಹ್ಮಕಲಶದಲ್ಲಿಕ್ಕೊಡು ಮಾತರಿಗಳ ಮೆಚ್ಚುಗೆ ತಿರುಪವನ ಅಭಿನಂದನಾ ಸಭೆ ಶುಕ್ರವಾರ ನಡೆತಂಡ. ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರ ಭಾಸ್ಕರ್ ಚಂದ್ರ ಶೆಟ್ಟಿ ಎತ್ಕೊಂಡಿರು. ಸಮಿತಿ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಗುರ್ಕಾರ್ಮಿಡು ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯಕ್ಕೆ ವಾಸುದೇವ ಶೆಟ್ಟಿ ಸಭೆಯನ್ನು ಉದಿಪನ ಮಲ್ತೆರು. ವಾಸುದೇವ ಶೆಟ್ಟಿ ಪಾತಿರ್ದು ಕಾಪುದಪ್ಪೆನ್ನು ಬಂಗಾರದ ಗದ್ದಿಗೆಡು ಕುಲ್ಲಾವುಡುಂದು ಎನ್ನ ಆಸೆ ಆದಿತ್ತಂಡು. ಒಂಜಿ ಕ್ಷೇತ್ರ ಆಯ್ಬುಕ್ಕ ಅವಿನ ಪೊರ್ಲುಡು ತೂವನೋಡು ನಿರ್ಮಲ ಅಗತ್ಯ ಭಕ್ತಿರ್ ಬರಂದಿಪ್ಪೊಡುಂದು ಪಂಡಿರು. ನಮ್ಮ ಕುಡ್ಲಾ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕಿರ ಪಾತಿರ್ದು ದೇವಿರ್ನ ಗುಡಿ ಬಾರಿ ಪೊರ್ಲಾತಂಡು. ಹೊಸ ದೇವಸ್ಥಾನ ಕಟ್ಟಂಡ ಸಾರ ವರ್ಷ ಮುಟ್ಟಲ ಓರಿ ಉಂಡು. ಈ ದೇವಸ್ಥಾನ ಕಟ್ಟೆರೆ ಏರು ಮಾತ ಪುಣ್ಯತೆರ ಆಕ್ಲಿನ ನೆಂಪು ಶಾಶ್ವತವಾದಿಪ್ಪುಂಡು ಪಂಡಿರು. ನಳಿನ್ ಕುಮಾರ್ ಕಟೀಲ್ ಗುರ್ಕಾರ್ಮೆದ ಪಾತ್ರ ಪಣದು ತಪೋ ಮನಸ್ಸುಡು ಆ ನಿಡಿದ ಇನಿ ಮುಟ್ಟಲ ಕ್ಷೇತ್ರಗಾದ ಕೆಲಸ ಮಲ್ತಿನ ದಾನಕುರ್ನ ಮಾತ್ರಿಗ್ಲ ಮೆಚ್ಚುಗೆ ತೆರಿಪಾದ ಸೊಲ್ಮೆ ಸಂದಾವೆ ಅಂದು ಪಂಡಿರು. ದೋಣಿಂಜೆ ಗುತ್ತು ಪ್ರಮೋದ್ ಕುಮಾರ್ ರೈ, ಸಚ್ಚಿದಾನಂದ ಶೆಟ್ಟಿ ಬೊಂಬಾಯ್, ದೇವಸ್ಥಾನದ ಇಂಜಿನಿಯರ್ ಸಂತೋಷ್ ಶೆಟ್ಟಿ ಬೋಳಾರ, ಕಿರಣ್ ಉಪಾಧ್ಯಾಯ, HK ಪುರುಷೋತ್ತಮ್, ಮೋನಪ್ಪ ಭಂಡಾರಿ, ದೇವಸ್ಥಾನ ಕಟ್ಟಿನ ಸಮಿತಿ ಗುರ್ಕಾರ್ಯರು ಕದ್ರಾ ನವನೀತ ಶೆಟ್ಟಿ, ಕಿಶೋರ್ ಕೊಟ್ಟಾರಿ, ಶನೀಶ್ವರ ಪೂಜಾ ಸಮಿತಿ ಗುರ್ಕಾರ್ಯರು ರಾಮಚಂದ್ರ ಚೌಟ, ಕಾವ್ಯ ನಟರಾಜ್, ಧರ್ಮೇಂದ್ರ, ವಿನಯಾನಂದ, ಮೋನಪ್ಪ ಪೂಜಾರಿ, ಕೀರ್ತನ್ ಕೊಟ್ಟಾರಿ, ಆನಂದ ಪದವಿನಂಗಡಿ, ಬಬಿತಾ, ಪ್ರಮೀಳಾ ಕಕ್ಕೆಬೊಟ್ಟು, ಶ್ವೇತಾ ಕೊಟ್ಟಾರಿ, ಸದಾನಂದ ಪ್ರಭು ಇಂಚ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಸಮಿತಿಲಿನ ಪದಾಧಿಕಾರಿಗಳು ಸಭೆಟ್ ಪಾಲ್ದೆತ್ತೊಂಡಿರು. ದಾದಾನ ಒಂಜಿ ಕಾಪುದಮ್ಮನ ಆ ಸನ್ನಿಧಿ ಅಭಿವೃದ್ಧಿ ಅವರಿಗಾದ ದಾದಾನ ದೈವಚಿತ್ತ ಇದು ಒಂದು ಮಾತು ಆವುಡ್ಡ ಕೊಂಚ ಬಲವಾಯಿನ ದೇವರನ ಶಕ್ತಿ ಉಂಡು. ಯಾನ್ ಎಣ್ಣದಿತ್ತಿಜಿ ಇಂಚ ಪೂರ ಆಪುಂಡು ಇಂಚ ಒಂದು ಪುದರ್ ಬರ್ಪುಂಡು ಒಂದು ಮಾತು ಯಾನು ಎಣ್ಣು ದಿನನೇ ಅತ್ತೆ ಎನ್ನ ಒಂಜೇ ಒಂದತ್ತೀನಿ ಅಮ್ಮ ಬಂಗಾರದ ಗದ್ದುಗೆಡು ಕುಲ್ಲೊಡ್ಬೋದು ಮುಂದೆ ಯಾನು ದೀಕ್ಷೆಗೆ ತೊಂದು ಯಾನು ಏನು ದೀಕ್ಷೆಗೆ ತೊಗೊಂಡೆ ಅವು ಅಂತೆ ಮಸ್ತ್ ಪ್ರಚಾರ ಕಾರಣ ನಮ್ಮ ಕುಡ್ಲ ನವನೀತಣ್ಣೆ ಒಂಜಿ ಏನವ ಒಂಜಿ ಶಕ್ತಿ ನಮ್ಮನ್ನು ಕೆಲಸ ಮಲ್ತೊಂದುಪ್ಪು ಆ ನಮ್ಮ ಹಿಂದೂ ಧರ್ಮ ಹಿಂದೂ ಒಂದು ನಮ್ಮ ಏತು ಭಕ್ತಿ ಶ್ರದ್ಧೆಡು ಉಪ್ಪುವ ಆಯ್ಕೆ ದುಡ್ಡುದ ಲೆಕ್ಕ ಮಾದ ಬರ್ಬೋದು. ಇನಿ ಪದಾವು ಶಾಖೆರಾಕಿಲಿ ಈತು ಮಲ್ಲ ದೇವಸ್ಥಾನ ಕಟ್ಟೋಡು ಬಂದಾನಾಗ ಆತು ಸುಲಾಬೈಜಿ ಶನೀಶ್ವರ ದೇವಸ್ಥಾನ ನಮ್ಮ ದಕ್ಷಿಣ ಕನ್ನಡ ಮಸ್ತ್ ಕಡಿಮೆ ಅಪ್ಪು ಐತು ನಮ್ಮ ಮೂಲ ಆವುಡು ಬಂದಾನಾಗ ಇಡೀ ನಮ್ಮ ಪದಾವು ಗ್ರಾಮದ ಈತ್ ಇಲ್ಲದ ಕೆಲೆಗ್ಲ ಒಂದೊಂಜಿ ಯೋಗ ಭಾಗ್ಯ ಒಂದೇನೊಲ್ಲಿ ಇನಿ ನಿಖಿಲ್ ಮಂದಿ ನಾವು ಈ ಮಲ್ಲ ಬೇಲೆನು ಸತ್ಯ ಬಂದ್ಬೆ ಆ ದೇವರನ್ನ ಗುಡಿ ತುನಾಗ ಬಾರಿ ಪೊರ್ಲಾಂಡು ನಮ್ಮ ಪರ ದೇವಸ್ಥಾನ ಜೀರ್ಣೋದ್ಧಾರ ಮಂತೊಂ ಪೋಲಿ ಆಂಡ ಒಂಜಿ ಹೊಸ ದೇವಸ್ಥಾನ ಕಟ್ಟಂಡ ಅವು ಖಾಲಿ 1 ವರ್ಷತ್ತು 10 ವರ್ಷತ್ತು 100 ಸಾರ ವರ್ಷ ಆರ್ಪುಂಡು ಅಂಚಾದ ಸಾರ ವರ್ಷ ಮುಟ್ಟಲ್ಲ ಮೂಲ ಏರೇರು ಇನಿ ಬೇಲೆ ಮಂದಿರ ಏರೇರು ನೇತ ಅಧ್ಯಕ್ಷರು ಉಲ್ಲೇರ ಆಕಲ್ನ ಪುದರ್ ಯಾಪಕ್ಲ ಶಾಶ್ವತ ಅದು ಉಪ್ಪು ಲೆಕ್ಕ ಶನಿ ದೇವೇರು ಮಂದಿರ. ಇಲ್ಲಿ ಮೊನ್ನೆಯಿಂದ ಸೇರಿರುವ ಸಹಸ್ರಾರು ಭಕ್ತರು 10 ವರ್ಷಗಳಿಂದ ಈ ಶನಿಶ್ಚರ ದೇವಸ್ಥಾನ ಆಗಬೇಕು ಅಂತ ಪ್ರಯತ್ನ ಪಟ್ಟ ಎಲ್ಲರೂ 10 ಕೈಗಳಿಂದ ಇರ್ತಕ್ಕ ಸಹಕಾರ ನೀಡಿರ್ತಕ್ಕಂಥ ಎಲ್ಲರೂ ಹಿಂದಿನ ಜನ್ಮದಲ್ಲಿ ಅತ್ಯುತ್ತಮವಾಗಿರ್ತಕ್ಕಂಥ ಕಾರ್ಯವನ್ನು ಮಾಡಿದ್ರಿಂದ ಇವತ್ತು ಭಗವಂತನ ಶನಿಶ್ಚರನ ಕಾರ್ಯ ಮಾಡುವುದಕ್ಕೆ ಸಾಧ್ಯ ಆಗಿದೆ ಅಂತ ಹೇಳ್ತಾ ನಿಮಗೆಲ್ಲರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಭಗವಂತನುಗ್ರಹ ಇದು ಭಗವದಿಚ್ಛೆ ಯಾವಾಗ ಆಗುತ್ತೆ ಭಗವಂತ ಅಪೇಕ್ಷೆ ಪಡಬೇಕು ನನಗೆ ಇಂತಹ ಕ್ಷೇತ್ರದಲ್ಲಿ ನನಗೆ ಸಾನ್ನಿಧ್ಯಗಳು ಬೇಕು. ಹಾಗಾಗಿ ನನಗೆ ಅನ್ನಿಸ್ತದೆ ಶನಿಶ್ಚರ ನಿಶ್ಚಯ ಮಾಡಿದ ಈ ಪದವಿನಲ್ಲಿ ನನಗೆ ಸಾನ್ನಿಧ್ಯ ನಿರ್ಮಾಣ ಆಗಬೇಕು ಅದು ಇಡೀ ಜಿಲ್ಲೆಗೆ ಹೆಸರ ಆಗಬೇಕು ಅನ್ನತಕ್ಕಂಥ ಇಚ್ಛೆ ಅದು ಶನಿಶ್ಚರನ ಇಚ್ಛೆ. ಕುಡ್ಲದ ಭಗತ್ ಸಿಂಗ್ ಆರ್ಮಿದ ಮಿಲಿಟರ್ ಶ್ರೀ ಕಟೀಲು ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ 5ನೇ ವರ್ಷದ ಸೇವೆ ಆಟ ಶುಕ್ರವಾರ ಕುಡ್ಲದ ಉರುವ ಮೈದಾನಡು ನಡೆತಂಡ. ಕುಡ್ಲದ ಭಗತ್ ಸಿಂಗ್ ಆರ್ಮಿದ ಮಿಲಿಟರ್ ಶ್ರೀ ಕಟೀಲು ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ 5ನೇ ವರ್ಷದ ಸೇವೆ ಆಟ ಶುಕ್ರವಾರ ಕುಡ್ಲದ ಉರುವ ಮೈದಾನಡು ಅಟ್ಟಣೆ ಮಲ್ತದಿತ್ತೇರು. ಬಯ್ಯಗ ಉರುವ ಹೊಯ್ಗೆ ಬಯಲ್ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರೊಡ್ದು ಉರುವ ಮೈದಾನಗೂ ಮೇಳದ ದೇವರಿನ ಮೆರವಣಿಗೆ ನಡಪಾದ ಚೌಕಿ ಪೂಜೆ ಕರಿತದ ಕಲಾವಿದರಿಗೆ ಬೊಕ್ಕ ಸೇವಾ ಕರ್ತುಲಿಗೆ ಪ್ರಸಾದ ಕೊಡ್ದು ಆಟ ಸುರುವಾಂಡು. ಕಟೀಲ ಲಕ್ಷ್ಮೀನಾರಾಯಣ ಆಸರಣ್ಣ, ಕಟೀಲ ಅನಂತ ಪದ್ಮನಾಭ ಆಸರಣ್ಣ, ಜಿಲ್ಲಾ ಬಿಜೆಪಿ ಗುರ್ಕಾರ್ಯರು ಸತೀಶ್ ಕುಂಪಲ ಈ ಪೊರ್ತೊಡಿತ್ತೇರು.
ಊರದ ಬೊಕ್ಕ ಸುತ್ತಮುತ್ತ ಊರ್ಲಿನ ಆಟದ ಅಭಿಮಾನಿಲು ಕಟೀಲು ಕ್ಷೇತ್ರದ ಭಕ್ತರು ಬೊಕ್ಕ ಸೇವಾ ಕರ್ತುಲಾಯಿನ ಭಗತ್ ಸಿಂಗ್ ಆರ್ಮಿದ ಪದಾಧಿಕಾರಿಗಳು ಸದಸ್ಯರು ಮೇಳದ ದೇವರಿನ ಪ್ರಸಾದ ದಿತ್ತೊಂದು ಆಟ ತುಯ್ಯರು. ಜಲರಾಶಿಯ ಮೇಲೆ ದಿಕ್ಕು ಕಾಣದೆ ತೇಲುತ್ತಿರುವ ಓ ನನ್ನ ಮುದ್ದು ಮಕ್ಕಳೇ, ಅಮ್ಮ ಹೇಳಿರಿ, ಎದ್ದೇಳಿರಿ, ಧೈರ್ಯ ತಾಳಿರಿ. ಏನೋ ಆಶ್ಚರ್ಯವಿದು, ಅತ್ತ ಎತ್ತ ಎತ್ತ ನೋಡಿದರತ್ತ ಸ್ವತಲು ಕತ್ತಲೇ ಆವರಿಸಿದೆ. ಅಮ್ಮ ಭಯದಲ್ಲಿ ನಡುಗುತ್ತಾ ಇದ್ದೀಯ? ಯಾರಿಂದ ಕಷ್ಟ ಬಂತು ಹೇಳಿತು ಮಗನೇ? ಮಗನೇ ಕಂದ, ನನ್ನ ತಂದೆಯವರೆನ್ನೆಲ್ಲವಾದರೆ ತಾಯೇ, ನಾನು ಅನಾಥನಾದಮ್ಮ. ಹೇಳ್ಬೇಡ ಮಗಲೇ, ಆ ರೀತಿಯಾಗಿ ನಿನಗೆ ಅಲಿತೀನಿ ಮಗಲೇ. ಧರ್ಮಾತ್ಮನಾದ ದೇವತೆಗಳನ್ನು ತುಸಗಣಿಸಿದರೆ ಧರ್ಮ ಮುಲ್ಕಿ ತಾಲೂಕದ ಉಳ್ಳೆಪಾಡಿ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಡು ವರ್ಷದ ಜಾತ್ರೆ ನಡೆತೋದಿತ್ತದ ಸುರುತ ದಿನ ಶುಕ್ರವಾರ ಕಂಡೆ ಕಲಶಾಭಿಷೇಕ ಆದ ಕೊಡಿಯೇರಳು ಬಯ್ಯಗ ಉಚ್ಚಯ ಬಲಿ ನಡೆತಂಡ. ಮುಲ್ಕಿ ತಾಲೂಕದ ಉಳ್ಳೆಪಾಡಿ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಡು ವರ್ಷದ ಜಾತ್ರೆ ಏಪ್ರಿಲ್ 24 ಮುಟ್ಟ 3 ದಿನ ನಡೆತಂದುಂಡು. ಎಡಪದವು ವೆಂಕಟೇಶ ತಂತ್ರಿಲೇನ ಪೌರೋಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪನ ಮಧ್ವಪತಿ ಆಚಾರ್ಯರು ಬೊಕ್ಕ ಪೂಜೆ ಮಲ್ಪನ ಅನಂತ ಕೃಷ್ಣ ಆಚಾರ್ಯ ಅಣ್ಣಮಿಗ್ಗೆರ್ಲು ಇತ್ತದು ಧಾರ್ಮಿಕ ವಿಧಿವಿಧಾನುಲೆನು ಕರಿತದು ಸುರುತ ದಿನ ಶುಕ್ರವಾರ ಕಾಂಡೆ ಕಲಶಾಭಿಷೇಕ ಮಲ್ತದು ವರ್ಷದ ಜಾತ್ರಾ ಮಹೋತ್ಸವಕ್ಕೂ ಕೊಡಿಯೇರಾಯರು. ಭಜನಾ ಸಂಕೀರ್ತನೆ ಮಧ್ಯಾಹ್ನ ಮಾಪೂಜೆ ನೊಪ್ಪ ಪ್ರಸಾದ ಬಯ್ಯಗ ಉಚ್ಚೆ ಬಲಿ ನೊಪ್ಪ ಪ್ರಸಾದ ನಡೆತಂಡ. ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಜೀರ್ಣೋದ್ಧಾರ ಸಮಿತಿ ಮುಂಬೈ ದಕ್ಕಲು ಉಳೆಪಾಡಿ ಬಲ್ಕುಂಜೆ ಮುಣ್ಕೂರು ಗ್ರಾಮದಕ್ಕಲು ಪರವೂರ ಭಕ್ತರು ವರ್ಷದ ಜಾತ್ರೆ ಮಲ್ಲ ಉಚ್ಚೆಯಳು ಪಾಲ್ದೆ ತೊಂಡೆರು. ಶನಿವಾರ 2ನೇ ದಿನದ ಉಚ್ಚೆಯ ನಡೆತೊಂದುಂಡು. ಆಯ್ತಾರ ಕೀರಿದ ದಿನ ಕಾಂಡೆ ಚೂರ್ಣೋತ್ಸವ ಸೊಲಭಾರ ರಾತ್ರಿ ಜಳಕ ಪಂಜುರ್ಲಿ ದೈವ ಬೊಕ್ಕ ಮಹೇಶ್ವರ ದೇವರನ್ನ ಭೇಟಿಯಾದ ಕೊಡಿಜಾಪೆರು. ಪೆರ್ಮುದೆ ಮುಕ್ಕೋಡಿ ಪಿಲಿಚಾಂಡಿ ದೈವಸ್ಥಾನುಡು ಶುಕ್ರವಾರ ಕಾಂಡೆ ಕಟ್ಟಲ್ತಾಯ ಪಂಜುರ್ಲಿ ನೇಮ ರಾತ್ರಿ ಪಿಲಿಚಾಂಡಿ ದೈವದ ಕಾಲಾದಿ ನೇಮ ನಡೆತಂಡ. ಕುಡ್ಲಾ ತಾಲೂಕು ಬಜ್ಪೆ ಕೈತಲ್ದ ಪೆರ್ಮುದೆ ಮುಕ್ಕೋಡಿ ಪಿಲಿಚಾಂಡಿ ದೈವಸ್ಥಾನಡು ಕಾಲಾದಿ ನೇಮದ ಕಾರ್ಯಕ್ರಮಲು 2 ದಿನ ನಡೆತಂಡ. ಗುರುವಾರ ರಾತ್ರಿ ಭಂಡಾರ ಏರ್ದು ಶುಕ್ರವಾರ ಕಾಂಡೆ 11 ಗಂಟೆಗೆ ಕಟ್ಟಲ್ತಾಯ ಪಂಜುರ್ಲಿ ನೇಮ ನಡೆತಂಡ. ಮಧ್ಯಾಹ್ನ ಬುಕ್ಕ ರಾತ್ರಿ ಸಾರ್ವಜನಿಕ ನುಪ್ಪ ಪ್ರಸಾದ ಅಟ್ಟಣೆ ಮಲ್ತದಿತ್ತರು. ರಾತ್ರಿ ಸಾನದ ಪ್ರಧಾನ ದೈವ ಪಿಲಿಚಾಂಡಿಗೆ ಕಾಲಾದಿ ನೇಮ ಕೊಡ್ದು ಇಂಬು ನಟ್ಟೊಂಡೆರು. ತಿಮ್ಮಪ್ಪ ಚೌಟ ಪಾರಳೆ ಗುತ್ತು, ಸುಧಾಕರ್ ಪೂಜಾರಿ ಮುಕ್ಕೋಡಿ ಗುತ್ತು ಬರ್ಕೆ ಮನತನದಕ್ಕಲು ಪೆರ್ಮುದೆ ಗ್ರಾಮದ 10 ಸಮಸ್ಯೆರು ಬೊಕ್ಕ ಪರವೂರು ಭಕ್ತಿರ ನೇಮ ತೂದು ಬೂಲ್ಯದೆ ತೊಂಡೆರು.
ಬ್ರಹ್ಮ ಮುರುಗೇರ್ಕಳ ದೈವಸ್ಥಾನ ಹೆಜಮಾಡಿಕೋಡಿ ಕಾಪು ತಾಲೂಕು ಉಡುಪಿ ಜಿಲ್ಲೆದ ದೈವಲಿನ ನೇಮುಚ್ಚೆಯಾಂಚನೆ ಮಹಾ ಅನ್ನ ಸಂತರ್ಪಣೆ ಬೊಕ್ಕ ಶಕ್ತಿ ಸ್ವರೂಪಿಣಿ ತನ್ನಿ ಮಾಡಿಗ ದೈವದ ಪುನರ್ ನವೀಕರಣ ಆಯ್ನ ಬೊಳ್ಳಿದ ಕಿರೀಟ ಬೊಕ್ಕ ಬಂಗಾರದ ಕರಿಮಣಿ ಸರ ಸಮರ್ಪಣೆ ಲೇಸು ಏಪ್ರಿಲ್ 23 ಗುರುವಾರ ಹಿಡಿದು ಏಪ್ರಿಲ್ 27 ಸೋಮವಾರ ಮುಟ್ಟ ಅಟ್ಟಣೆ ಆತಂಡ ಈ ಪುಣ್ಯ ಕಜ್ಜುಡು ಮಾತಿರ್ಲ ಪಾಲ್ಪಡೆದು ದೈವದೇವಿರ್ನ ಇಂಬು ನಟ್ಟೊಂಡು ಪಂಡದು ಸಮಿತಿದ ಪ್ರಕಟಣೆ ತೆರಿಪಾದಿರು. ಕುಡ್ಲ ತಾಲೂಕು ಪೊಳಲಿ ಸೀಮೆ ಅಡ್ಡೂರು ಗ್ರಾಮದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಗಂದಾಡಿಡ್ ಏಪ್ರಿಲ್ 26 ಹಿಡಿದು ಮೇ 3 ಮುಟ್ಟ ದೇವೇರ್ನ ಪೀರ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ನಡಪೆರೆ ಉಂಡೊಂದು ಸಮಿತಿ ಗುರುಕಾರ್ಯರು ಸುರೇಶ್ ಶೆಟ್ಟಿ ಪಂತೆರು. ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಗಂದಾಡಿದ ಬ್ರಹ್ಮ ಕಲಶ ಸಮಿತಿ ಗುರುಕಾರ್ಯರು ಸೂರಜ್ ಶೆಟ್ಟಿ ಸುದ್ದಿ ಕುಟ್ಟೋಡು ಪಾತಿರ್ದ ಕುಡ್ಲ ತಾಲೂಕು ಪೊಳಲಿ ಸೀಮೆ ಅಡ್ಡೂರು ಗ್ರಾಮದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಪೀರ ಪ್ರತಿಷ್ಠೆ ಬ್ರಹ್ಮ ಕಲಶದ ಧಾರ್ಮಿಕ ಕಾರ್ಯಲು ಏಪ್ರಿಲ್ 26 ಶುರುವಾದ ಮೇ 3 ಮುಟ ನಡಪುಂಡು 26 ಐತಾರ ಮಧ್ಯಾಹ್ನ ನಡೆದು ಬೊಕ್ಕ 3 ಗಂಟೆಗೆ ಪುರಾಲದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಬೊಕ್ಕ ನೂ ಹಿಡ್ದು ಪುದೆ ಕಾಣಿಕೆ ಮೆರವಣಿಗೆ ಪಿದಾರ್ದು ಅಡ್ಡೂರು ಆದ ದೇವಸ್ಥಾನಕ್ಕೆ ಬತ್ತದ ಉಗ್ರಾಣ ಮುಹೂರ್ತ ನಡಪಾಣುಂದು ಪಂಡೇರು 21 ಬುಧಾರ ಕಾಣೆ 27 ಶ್ರೀ ಸೋಮನಾಥೇಶ್ವರ ಬೊಕ್ಕ ಗಣಪತಿ ದೇವೇರ್ನ ಪ್ರತಿಷ್ಠೆ ರಡ್ಡೆಕ್ ಶನಿವಾರ ಕಾಂಡೆ ಎನ್ಮ ನಲ್ಪೇಕ್ ಬ್ರಹ್ಮ ಕಲಶ ನಡಪಾವುಂಡು 3 ರಾತ್ರಿ 7 ಗಂಟೆಗೆ ಜಾರಂದಾಯ ಬೊಕ್ಕ ಜುಮಾದಿ ದೈವಲೆಗೆ ನೇಮ ಕೊರ್ಪುಣಂದು ಆರ್ಪಂಡೇರು. ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ರವಿಶಂಕರ್ನು ಈ ಪಾತೆರ್ದು ಗಂದಾಡಿದ ಸೋಮನಾಥೇಶ್ವರ ದೇವಸ್ಥಾನ ಸಾರಗಟ್ಲೆ ವರ್ಷ ಇತಿಹಾಸ ಉಪ್ಪುನ ದೇವಸ್ಥಾನ ಆದಿತದ ಮಹಾದಾನಿಲಿನ ಭಕ್ತರೆನ ಚನಿಲ ಸೇವೆಡು ಪಡಿಲು ಬೂರ್ದಿನ ದೇವಸ್ಥಾನ ಇತ್ತೆ ಬ್ರಹ್ಮ ಕಲಶಗು ಸಜ್ಜಾತನಂದು ಪಂಡೇರು. ದೇವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ರಂಗನಾಥ ಭಟ್ ಗಂದಾಡಿ, ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದೆ ಗುರುಕಾರ್ಯರು ನೂಯಿ ಬಾಲಕೃಷ್ಣರಾವ್ ಚಂದ್ರಹಾಸ ಸದಾಶಿವ ಸುದ್ದಿ ಕುಟ್ಟುಡಿತ್ತೇರು. ಚೌಟರ ಅರಸರ ಕಾಲದಲ್ಲಿ 400 ವರ್ಷಗಳ ಕಾಲ ಬಹಳ ವಿಜೃಂಭಣೆ ವೈಭವದಿಂದ ಮೆರೆಯುತ್ತಿದ್ದ ಗಂದಾಡಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನವು ಏನ ಕಾಲನ ಕೋಪಕ್ಕೆ ಸಿಲುಕಿ ಪಾಳು ಬಿದ್ದು ಅಜೀರ್ಣವಾಗಿ ಹೋಗಿದೆ. ಇದನ್ನು ಅಭಿವೃದ್ಧಿ ಮಾಡಬೇಕು, ಈ ಪುಣ್ಯ ಕ್ಷೇತ್ರವನ್ನು ಬೆಳಗಿಸಬೇಕು ಅಂತ ಹಿರಿಯರೆಲ್ಲ ಮುಂದೆ ಬಂದರು. ಆದರೂ ಸಮಯ ಕೂಡಿ ಬರಲಿಲ್ಲ, ಕಾಲ ಕೂಡಿ ಬರಲಿಲ್ಲ. ತುಂಬ ಅವಘಡಗಳು, ತೊಂದರೆಗಳಾದವು. ನಂತರ ಪ್ರಶ್ನಾ ಮಾರ್ಗವಾಗಿ ಈ ಕ್ಷೇತ್ರವನ್ನು ಬೆಳಗಿಸಬೇಕು, ಈ ಕ್ಷೇತ್ರಕ್ಕೆ ಒಂದು ಸಾನ್ನಿಧ್ಯವನ್ನು ಒಪ್ಪಿಸಬೇಕು ಅಂತೇಳಿ ಗಂದಾಡಿ ಮನೆತನದವರು, ಈಗಾಗಲೇ ನಮ್ಮ ವ್ಯವಸ್ಥಾಪನಾ ಅಧ್ಯಕ್ಷರಾದ ರಂಗನಾಥ್ ಭಟ್ ಇವರ ಮನೆಯವರೆಲ್ಲ ಸೇರಿ ಪ್ರಶ್ನಾ ಮಾರ್ಗವಾಗಿ ಹಿರಿಯರಿಂದ ಆಶೀರ್ವಾದ ತೆಕೊಂಡು ಮುಂದುವರಿದು ನಮ್ಮ ಸಮಿತಿಯವರ ಆ ಗ್ರಾಮಸ್ಥರ ಪುಣ್ಯವ ಯೋಗವ ಆ ಸೋಮನಾಥೇಶ್ವರ ದೇವಸ್ಥಾನವು ಈಗ ಮಹಾದಾನಿಗಳ ಕೊಡುಗೆಯಿಂದ, ಭಕ್ತಾದಿಗಳ ಅಳೆಲು ಸೇವೆಯಿಂದ ಒಳ್ಳೆ ರೀತಿಯಲ್ಲಿ ಬ್ರಹ್ಮಕಲಶಕ್ಕೆ ಸಜ್ಜಾಗಿ ನಿಂತಿದೆ. 29ರಿಂದ ಮೇ 3ರವರೆಗೆ ಬ್ರಹ್ಮಕಲಶವು ನಡೆಯಲಿಕ್ಕಿದೆ. ಹಾಗೆ ಮೇ 2ಕ್ಕೆ ಬ್ರಹ್ಮಕಲಶೋತ್ಸವ. ಈಗಾಗಲೇ ಪೂರ್ವ ಸಿದ್ಧತೆಗಳು ಬಹಳ ಅಚ್ಚುಕಟ್ಟಾಗಿ ಊರವರು ಗ್ರಾಮಸ್ಥರನ್ನು ವಿಶೇಷವಾಗಿ ಕರಸೇವೆಯಿಂದ ಇದು ಬಹಳ ಕ್ರಮಬದ್ಧವಾಗಿ ನಡೆಯಲಿಕ್ಕಿದೆ. ಏಪ್ರಿಲ್ 29ರಿಂದ ಮೊದಲುಗೊಂಡು ಮೇ 3ರವರೆಗೆ ನಡೆಯುವ ಈ ಕಾರ್ಯಕ್ರಮವು ಪ್ರತಿದಿನವೂ ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳು ಹಾಗೂ ವೈದಿಕ ವಿಧಿವಿಧಾನಗಳು, ನಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು, ವಿಶೇಷ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ನಡೆಯಲಿಕ್ಕಿದೆ. ಕುಡ್ಲ ತಾಲೂಕು ಕಿಂಜಾರ್ ಕಾಮಜಾಲ್ ಪುನ್ನೋಡಿದ ಆಮೀನ್ ಕುಟುಂಬದಕಲು ಆರಾಧನೆ ಮಲ್ತೊಂದು ಬೈದಿನ ಕಲ್ಲುಟಿ ಪಂಜುರ್ಲಿ ಸತ್ಯಜಾವದೆ ಚಾಮುಂಡಿಗುಳಿಗ ಬೊಕ್ಕ ರಾಹುಗುಳಿಗ ದೈವಲಿನ ನೇಮ ಶುಕ್ರವಾರ ರಾತ್ರಿ ನಡೆತನ. ಪಗಿಲ ದೇವಿರ್ನ ಕಟ್ಟದ ಹೊಸ ವರ್ಷಡು ಪಗ್ಗು ತಿಂಗಳು ಶುರುವಾದ ಶನಿವಾರಕ್ಕೂ 11 ದಿನ ಮಗುರೊಂದುಂಡು. ತುಳುನಾಡ ಭೂತಾರಾಧನೆಡು ಕೋಲ ನೇಮ ಮೆಚ್ಚಿ ಮೈಮೆ ಬಂಡಿ ನೇಮ ಧರ್ಮ ನೇಮ ಇಂಚ
ಮಾತಾನು ಮುನ್ನಿದ ಆರಾಧನೆಲ ವರ್ಷದ ಮಟ್ಟಿಗೂ ಮುಗಿತಲದಂಚಿ ಸಾಗುದುಂಡು ಬರ್ಪುನ ಬೇಸಿಯ ತಿಂಗುಲ್ದ 10 ಪೋಪುನಾನಿ ಪತ್ತನಾಜಗಾನಗ ದೈವಲಿನ ವಿಶೇಷ ಆರಾಧನೆಲು ಮುಗಿತಲಗು ಪಜ್ಜದೀಪ ಕುಡ್ಲ ತಾಲೂಕು ಬಜ್ಪೆ ಕೈತಲ್ದ ಕಿಂಜಾರ್ ಕಾಮಜಾಲ್ ಪುನ್ನೋಡಿದ ಅಮೀನ್ ಕುಟುಂಬದಕಲು ನಮ್ಮೊಂದು ಬೈದಿನ ಸತ್ತುಲೆಗ್ ಶುಕ್ರವಾರ ಅಮೀನ್ ಕುಟುಂಬದ ಧರ್ಮ ಚಾವಡಿಡ್ ಕೋಲನೇಮ ಅಟ್ಟಣೆ ಮಲ್ತದಿತ್ತೆರು ರಾತ್ರಿ ಸುರೂಕು ಸತ್ಯಜಾವದೆ ದೈವಗೂ ನೇಮ ಕುರ್ದು ಇಂಬುನಟ್ಟೊಂಡಿರು ಸಾರ್ವಜನಿಕ ನುಪ್ಪಪ್ರಸಾದ ನಡತಿ ನಡೆದ ಬೊಕ್ಕ ಕಲ್ಲೊಟ್ಟಿ ಪಂಜುರ್ಲಿ ಚಾಮುಂಡಿಗುಳಿಗ ಬೊಕ್ಕ ರಾಹುಗುಳಿಗ ದೈವಲಿನ ಕೋಲ ನಡತಂಡ ಶ್ರೀ ಕಾಮಜಾಲ್ ಪುನ್ನೋಡಿ ಅಮೀನ್ ಕುಟುಂಬದಕಲು ಊರ ಪರ ಊರ ದೈವ ಭಕ್ತರು ಕೋಲ ನೇಮ ತೂದು ದೈವಲಿನ ಇಂಬುನಟ್ಟೊಂದು ಬೂಲ್ಯದೆ ತೊಂಡಿರು. ಬೆಳ್ತಂಗಡಿ ತಾಲೂಕದ ಕರಾಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶದ ಲೆಕ್ಕೊಡು ನಡತಿನ ಉಚ್ಚಯ ಶುಕ್ರವಾರ ರಾತ್ರಿ ಜಳಕದ ಒಟ್ಟುಗು ಅಕ್ಕೇರಿಯಾಂಡು ಬೆಳ್ತಂಗಡಿ ತಾಲೂಕದ ಕರಾಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶ ಬೊಕ್ಕ ಉಚ್ಚಯದ ಧಾರ್ಮಿಕ ಕಾರ್ಯಲು ಏಪ್ರಿಲ್ 15ಕ್ಕೆ ಬೀಸುತ್ತ ದಿನ ಶುರುವಾದ 25 ಮುಟ್ಟ ನಡತೊಂದಿದ್ದದು ಶುಕ್ರವಾರ ದೇವರನ ಜಳಕದ ಉಚ್ಚಯ ಅಟ್ಟಣೆ ಆದಿತ್ತಂಡು ಕೆಮ್ಮಿಜೆ ನಾಗೇಶ್ ತಂತ್ರಿಯರ್ನ ಪೌರೋಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪನ ಶಶಿಕಾಂತ್ ಕೆ ರಾವ್ ಬೊಕ್ಕ ಪವಿತ್ರ ಪಾಣಿ ಕೃಷ್ಣ ಪ್ರಸಾದ್ ಕುದ್ದಣ್ಣಾಯ ಇತದು ಧಾರ್ಮಿಕ ವಿಧಿ ವಿಧಾನಲಿನ ಒಟ್ಟುಗು ಬಯ್ಯಗು ಪೊರ್ತು ಕಂತಿ ನಡೆದ ಬೊಕ್ಕ ದೇವರನ ಬಲಿಪಿದಾರ್ದು ಜಳಕದ ಉಚ್ಚಯ ಶುರುವಾಡು ಕೆದುಟು ದೇವರನ ಜಳಕ ನಡತಿ ನಡೆದ ಬೊಕ್ಕ ಕ್ಷೇತ್ರದ ದೈವಲಿನ ಭಂಡಾರ ಏರ್ದು ನೇಮ ನಡತಂಡು ಕರಾಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಅನಂತಕೃಷ್ಣ ಕುದ್ದಣ್ಣಾಯ ಬೊಕ್ಕ ಸದಸ್ಯರು ಬ್ರಹ್ಮಕಲಶ ಸಮಿತಿ ಮರ್ಯಾದಿ ಗುರುಕಾರ್ಯರು ಶಾಸಕರು ಹರೀಶ್ ಪೂಂಜಾ ಬೊಕ್ಕ ನಾಗಾರ್ಜುನರಾವ್ ಬೆಂಗಳೂರು ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಸುದರ್ಶನ್ ಸುಪ್ರಭಾತ ಕೊಳ್ಳಿ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಅತುಲ್ ಕುಮಾರ್ ಕೆ ಎನ್ ಹಲೇಜಿ ಪ್ರಧಾನ ಕಾರ್ಯಂತರ ದುರ್ಗೇಶ್ ವಿ ಕೆ ದಿಲಾಯ ಪಣಾವ್ ಗುರುಕಾರ್ಯರು ಸಮ್ರಾಟ್ ಕರ್ಕೇರ ಕಾರ್ಯ ಗುರುಕಾರ್ಯ ರಕ್ಷಿ ಶಿವರಾಮ್ ಜಗದೀಶ್ ಶೆಟ್ಟಿ ಮೈರಾ ಜಯ ವಿಕ್ರಮ್ ಕಲ್ಲಾಪು ಮಾತಾ ಸಮಿತಿಲಿನ ಸದಸ್ಯರು ಊರ ಪರವರ ಭಕ್ತರು ಈ ಪೊರ್ತುಡು ಇತ್ತದು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಬೊಕ್ಕ ದೈವಲಿನ ಇಂಬುನಟ್ಟೊಂಡೆರು.
ವಾಮಂಜೂರು ಅಮೃತ ಸದನದ ಸೀತಾರಮ್ಮ ಜಾನು ಶೆಟ್ಟಿ ಬೊಕ್ಕ ಕುಟುಂಬದ ಕ್ಲೇರ್ದ ಶುಕ್ರವಾರ ತಿರುವೈಲ್ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಶ್ರೀ ಧರ್ಮಸ್ಥಳ ಯಕ್ಷಗಾನ ಮೇಳೊಡ್ದು ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಸೇವೆ ಆಟ ನಡೆತಂಡ. ವಾಮಂಜೂರು ಅಮೃತ ಸದನದ ಸೀತಾರಾಮ ಜಾನು ಶೆಟ್ಟಿ ಬೊಕ್ಕ ಕುಟುಂಬದ ಕ್ಲೇರ್ದ ಶುಕ್ರವಾರ ತಿರುವೈಲ್ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮೇಡೊಡ್ದು ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಸೇವೆ ಆಟ ಅಟ್ಟಣೆ ಮಲ್ತದಿತ್ತರು. ಚೌಕಿ ಪೂಜೆ ಕರಿತದ ಕಲಾವಿದರಿಗೂ ಸೇವಾ ಕರ್ತುಲಾಯಿನ ಸೀತಾರಾಮ ಜಾನು ಶೆಟ್ಟಿ ಬೊಕ್ಕ ಕುಟುಂಬದ ಕ್ಲೆಗೆ ಪ್ರಸಾದ ಕೊಡ್ದು ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಆಟ ಶುರುವಾಂಡ. ಸೇವೆ ಆಟದಲ್ಲಿ ಕೊಡು ಧರ್ಮಸ್ಥಳ ಮೇಳಡು 52 ವರ್ಷದಿಂದ ಕಲಾವಿದರಾದ ಪುನಃ ವಸಂತಗೌಡ ಕಾರಿತಡ್ಕ ಮೇರೆಗೂ ಸೀತಾರಾಮ ಜಾನು ಶೆಟ್ಟಿ ಸಮ್ಮಾನದ ಮರ್ಯಾದೆ ಮಲ್ತೆರು. ರಾಕೇಶ್ ಶೆಟ್ಟಿ, ಶ್ರುತಿ ಶೆಟ್ಟಿ, ಸಂಜಿತ್ ಶೆಟ್ಟಿ, ವಿಶ್ವನಾಥ್ ಶೆಟ್ಟಿ, ದೀಪಕ್ ಶೆಟ್ಟಿ, ಗಿರೀಶ್ ಹೆಗ್ಡೆ ಈ ಪೊರ್ತೊಡಿತ್ತರು. ಊರ್ದ ಬೊಕ್ಕ ಸುತ್ತಮುತ್ತ ಊರ್ಲೆನ ಆಟದ ಅಭಿಮಾನಿಲು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಭಕ್ತರು ಬೊಕ್ಕ ಸೇವಾ ಕರ್ತಲು ಮೇಳದ ದೇವೇರ್ನ ಪ್ರಸಾದದೆ ತಂದು ಆಟ ತುಯ್ಯರು. ಹುಟ್ಟಿದ ಮೇಲೆ ಬದುಕಿನಲ್ಲಿ ಸನ್ನಡತೆಯನ್ನು ಮೈಗೂಡಿಸಿಕೊಂಡು ಪ್ರಗತಿಶೀಲನಾಗಿ ಪರದಲ್ಲಿ ಪರಮ ಗತಿಯನ್ನು ಕಾಣುವಲ್ಲಿ ಸದಾ ಮುಂದುವರಿಯಬೇಕಾಗುತ್ತದೆ. ಭೂಲೋಕದಲ್ಲಿ ಧರ್ಮ ಶೈಥಿಲ್ಯ ಹೊಂದುವುದಕ್ಕೆ ಭೂತಾರಾಧನೆ ಕಾರಣ ಎನ್ನುವ ಹಾಗೆ 10-12 ವರ್ಷದ ಬಾಲ ಬತ್ತದ ಸೇರ್ದಿನಾರು ವಿದ್ಯಾಭ್ಯಾಸ ಮಲ್ತದ ಬತ್ತದ ಸೇರ್ದಿನಾರು ಇನಿವರೆಗೆ ಮುಟ್ಟ ನಿರಂತರವಾದ ಒಂದೇ ಮೇಳಡು ಕಲಾ ಸೇವೆನ ಮಲ್ತೊಂದು ಬೈದೇರು. ಇದೇನು ತಾಯೇ ಇದ್ದಕ್ಕಿದ್ದ ಹಾಗೆ ಬಬುಕದ ಭಾವ ಬದಲಾಗಿ ಸಿರಿಬೈಲಿನ ಧನಿಕ ರತ್ನಾಕರ ಅಂದ್ರೆ ನಾವೇ. ಸತ್ಯ, ಧರ್ಮ, ನ್ಯಾಯ ಅದು ದಂಡ ಸಂಹಿತೆ. ಶಿಕ್ಷೆ ಕೊಡುವಾಗ ದಂಡ ಸಂಹಿತೆಯಲ್ಲಿ ಶಿಕ್ಷೆ ಕೊಡಿ. ಕೆಳಗಿನ ಗದ್ದೆಗೆ ಮೇಲಿನ ಗದ್ದೆಯಿಂದ ನೀರು ಹೋಗಬೇಕು, ಕೆಳಗಿನ ಗದ್ದೆಯಿಂದ ಮೇಲಿನ ಗದ್ದೆಗೆ ನೀರು ಬರಲಿಕ್ಕಿಲ್ಲ. ಯಾರತ್ರ ಸಂಪತ್ತುಂಟು, ಯಾರತ್ರ ದಾನ ಮಾಡುವ ಮನೋಪ್ರವೃತ್ತಿ ಉಂಟು, ಅವ ಇಲ್ಲದೆ ಇದ್ದವರಿಗೆ ಕೊಡಬೇಕು. ಕೈಲಾಸದಿಂದ ಧರೆಗಿಳಿದ ಧರ್ಮ ದೇವತೆಗಳೇ ನಾವಾಗಿದ್ದೇವೆ. ಕೈಲಾಸದ ಗಡಬಣಿ ಮನುಷ್ಯ ರೂಪದಿಂದ ಅಣ್ಣಪ್ಪ ಅನ್ನುವ ಹೆಸರಿನಲ್ಲಿ ಕಾಣಿಸಿಕೊಂಡವನಿದ್ದಾನೆ. ಕುಡುಮಪುರದಲ್ಲಿ ಶಿವ ದೇವಾಲಯವಾಗುವುದು ನನ್ನ ಸಂಕಲ್ಪವಾದ್ದರಿಂದ ವ್ಯರ್ಥ ಹೋರಾಟ ಮಾಡುವುದಲ್ಲ, ಅವರಿಗೆ ಸಹಕಾರವನ್ನು ಕೊಡುವುದಕ್ಕೆ ಮನಸ್ಸು ಮಾಡು ಆದಿತ್ತು. ಕಾವೂರು ಕುಳ ಫ್ರೆಂಡ್ಸ್ ಕ್ಲಬ್ ಪಿರಮಿಡ್ ಅರ್ಪಣೆ ಮಲ್ಪುನ ಅಸ್ತ್ರ ಗ್ರೂಪ್ ಕಾವೂರು ಉತ್ಸವ 2026 ಏಪ್ರಿಲ್ 24-26 ಮುಟ್ಟ ಕಾವೂರು ಕುಳ ತಲ್ಪ ನಡೆತೊಂದುಂಡು. ತರಾವರಿ ತೆನಸುದ ಮೇಳ, ಗೊಬ್ಬುಲು, ನಲಿಕೆ ಇತ್ತದ ಸಾಂಸ್ಕೃತಿಕ ಮನರಂಜನೆ ಪುಗಾರ್ತಿದ ಗಾಯಕಿ ಜಸ್ಕರಿನ್ ಸಿಂಗ್ ಅಂಚನೆ ಖ್ಯಾತ ಗಾಯಕ ಕೂಟದ ಕ್ಲೆಡ್ದು ಸಂಗೀತ ರಸಮಂಜರಿ ಏಪ್ರಿಲ್ 26 ರಾತ್ರಿ 8 ಗಂಟೆಗೆ ನಡಪೆರುಂಡು. ಮಾತಿರ್ಲ ಬತ್ತದ ಈ ಕಾವೂರು ಉತ್ಸವಡು ಪಾಲ್ಪಡೆಯುಡು ಪಂದು ಕಾವೂರು ಕುಳ ಫ್ರೆಂಡ್ಸ್ ತಕುಲು ಭಿನ್ನಾಯ್ತೊಂದಿರು. ಇಡೆಗೆ ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲ್.